ನಾನು ಬಸಳೆ ಕಜಿಪ್ ಮಲ್ಪರೆ ಪಿದಾರ್ದಿನಿ ದೇಪಂಡ ಎಂಕ್ಲೆ ಬೊಕ್ಕ ಶಾಲೆ ಪೋಯರೆಂಡು ಅಂಚ ಬೊಕ್ಕ ಒಂಚೂರು ಶಾಪಿಂಗ್ ಪೂರ ಪೋಯರೆಂಡು ಅಂಚ ಬಸಳೆ ಪೂರ ಕಟ್ಟು ಮಲ್ತದು ದೀಯೆ ಕಜಿಪ್ಪು ಕಡೆಯರ ಬಾರ್ದೆ ಇತ್ತೆ ಒಂದು ಬಸಳೆನ ಸೋಕುಡು ಕ್ಲೀನ್ ಮಲ್ತದು ಬೆಯ್ಯರ ದೀದು ಬಸಳೆ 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 ಬಿಸಳೆ ಡು ಬಸಳೆ ಬಸಳೆ ಡು ಬಿಸಳೆ ಬಿಸಳೆದ ಉಳ್ಳಾಯಿ ಬಸಳೆ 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 ಬಾಂಬೆ ರವೆ ಉಪ್ಪಿಟ್ಟು ರೆಡಿ ಉಪ್ಪಿಟ್ಟು ಅದಕ್ಕೆ ಉಪ್ಪಿಟ್ಟು ಅದನ್ನು ಬಜ್ಪೆಗೆ ಒಯ್ದ ಶಾಪಿಂಗ್ ಪೂರ ಉಂಡು ಅದು ನಾನೇ ತೆಗೆದಾಡ್ನಿ ಕಾಲದ ಶಾಪಿಂಗ್ ಪೂರ ಶಾಲೆಗೆ ಹೋಗಿನ ಫ್ರೆಶ್ ಕೊಡ್ಪಾರ ಫ್ರೆಶ್ ಕೊಡ್ಪಾರ ಕಾಯ್ತೀನಿ పొటాటో చిప్స్ ఉంది పొటాటో లైట్ మస్తు కారం ఉండే సాల్టెడ్ వచ్చి
ಬೇರೆ ಬನಾನಾ ಚಿಪ್ಸ್ ಅದಕ್ಕೂ ಸೇಮ್ ರೇಟಾ? 90. ಟೇಸ್ಟ್ ಕೊಡಲ್ವಾ ಟೇಸ್ಟ್ ಮಾಡಲಿಕ್ಕೆ? ಅಲ್ಲ ಅವು ಚಕ್ಕುಲಿ ಚೂರು ಕೊರ್ಲೆಗೆ ಚಕ್ಕುಲಿ ಒಂದು ಕೊಡಿ. ಹಾಂ ಸಾಕು ಬಜ್ಪೇಡ್ ಎಂಚ ನನಗೆ ಪುದರ್ ಓ ಶಾಪ್ ಪುದರ್ ಹಾಟ್ ಚಿಪ್ಸಾ? ಬಜ್ಪೇಡ್ ಹಾಟ್ ಚಿಪ್ಸ್ ಒಂದು ಪನ್ಪಿನ ಒಂದು ಶಾಪ್ ಉಂಡು ಮುಲ್ಪ ಚರ್ಚ್ ಉಂಡತೆ ಬಜ್ಪೆ ಚರ್ಚ್ ತಲ್ಪನೆ ಬಲೆ ಫ್ರೆಶ್ ಅಪ್ಪಗಪ್ಪಗನೆ ಕೈತದ್ದು ಕೊರ್ಪೇರು ಊರೆಲ್ಲ ತಿಕ್ಕುನು ಆತ ಬಗೆತ್ತಲ್ಲ ಮಿಕ್ಸರ್ ತಿಕ್ಕುನು ಬಲೆ ಟೇಸ್ಟ್ ಉಂಡು ತಾರದೆನ್ನೆಡು ಕೈಪು. ಅದು ಕಮ್ಮಿ ಕೊಡ್ತಾರ? 1/4 kg ಇದು ಕಮ್ಮಿ ಕೊಡ್ತಾರ? 40 ರೂಪಾಯಿ ಬಂದ್ರೆ ಏತು ಬರ್ಬಂದು ಇದು 50 ಅಂಡ 25 1/4 kg. ಅದು ಕೊರ್ಲೆ ಹಿಂಗೆ ತಿಂಡಿ ಜೇಡವಕ್ಕ ಬಾಲೆ 1/4 kg. ಯಾವ 1/4 kg ಕೊರ್ಲೆ ಅಲ್ಲಿ ಯಾವ ಪಾಡ್ಲಿ ರಡ್ಡು ದಾದಪ್ಪಿ ಏತಾಂಡು ಟೋಟಲ್ 100? ಬಜ್ಪೆಗೆ ಹೋದು ಬತ್ತ ಧ್ಯಾನ್ ಮೂಜಿ ಬಗೆದ ಐಟಮ್ಸ್ ಕನ್ನ ಇದೆ. ಚಕ್ಕುಲಿ ಪರ್ನದ ಚಿಪ್ಸ್ ಬೊಕ್ಕ ಬಟಾಟದ ಪೊಟ್ಯಾಟೊ ಚಿಪ್ಸ್ ಟೇಸ್ಟ್ ಮಲ್ಪುಗೆ ಆ ಕಡೆ ಅಂತ ತಿಂತೆ ಪರ್ನದ ಚಿಪ್ಸ್. ಭಾರಿ ಶೋಕ್ ಉಂಡು ನಸ ಉಂಡು. ಚಕ್ಕುಲಿ ಇದು ಮಾತ್ರೆಗಳು ತಿನ್ನೋಲಿ ಅಜ್ಜರ್ನಕ್ಲೆಗೆ ತಿನ್ನೋಲಿ ಅಜ್ಜಿನಕ್ಲೆ ತಿನ್ನೋಲಿ ಜೋಕ್ಲೆ ತಿನ್ನೋಲಿ ಜವನೇರಿ ತಿನ್ನೋಲಿ ನಸೆ ಚಕ್ಕುಲಿ ಬಾಯಿ ದಿನಂಗನೆ ಕಟ್ಟಾಪುಂಡು. ಬಾಯಿ ಸೋಕುಂಡು ನಸೆ ಉಂಡು ಟೇಸ್ಟ್ಲಂಡು. ಬಟಾಟೆ ಚಿಪ್ಸ್ ಭಾರಿ ಶೋಕುಂಡು ಫ್ರೆಶ್ಶು. ನಿಕಲು ಬಜ್ಪೆ ಒಂಜಿ ವೇಳೆ ವಿಸಿಟ್ ಕೊರ್ದಿತ್ತ ದಯಮಲ್ತದ ಹಾಟ್ ಚಿಪ್ಸ್ ಶಾಪ್ಗೆ ಪೋಲೆ ಒಂದು ಒಲ್ಲಜ್ಜಿ ಬಜ್ಪೆ ಚರ್ಚ್ ಅಲ್ಪನೆ ಆಪೋಸಿಟ್ ಡೇ ಉಂಡು ಹೊರ ಟ್ರೈ ಮಲ್ಪುಲೆ ಎಲ್ಲಿಯ ಶಾಪು ಅಲ್ಪನೆ ಫ್ರೈ ಮಲ್ತದು ನೆಗಲೆ ಕೊರ್ಪೇರಿ. ಎಂಚಿನ ಮಿಕ್ಸರ್ ಇಜ್ಜಿ ತೂಲೆ ಅಂಚಿನ ಪೂರ ಮಿಕ್ಸರ್ಲ ಉಂಡು ಬರ್ಸೋ ಗೆಡ್ಡೆ ಉಂಡು ಟ್ರೈ ಮಲ್ಪುಲೆ ಅವರ ಪೋಲಿ ವಿಸಿಟ್ ಕೊರ್ಲಿ. ಓಕೆ ಆ್ಯಂಡ್ ಬಜ್ಪೆಗೆ ಹೋದು ಕತ್ತೆರಿ ಸಾನೆ ಪತ್ತುನ ಶಾಪಿಗೆ ಹೋದು ಕತ್ತೆರಿ ಸಾನೆ ಪೂರ ಪತ್ತದು ಬತ್ತೀನಿ ಮುಟ್ಟ ಒಂಜಿ ವರ್ಷ ಉಂಡು ಕತ್ತೆರಿ ಸಾನೆ ಪೂರ ಪತ್ತ ಅಂದೆ ಅಂಚ ಒಂಜಿ ಚೂರು ಟೆಸ್ಟ್ ಮಲ್ಪರೆ ಪೋಯಿಂದೆ ಅವನ ಫಸ್ಟ್ ಟೈಮ್ ಪೋಪಿನಿ ಕತ್ತೆರಿ ಕತ್ತಿ ಒವ್ಲ ಸಾನೆ ಪತ್ತದ ಅಂಚ ಪೋನಾಗ ಅಲ್ಪನೆ ಎತ್ತುಂಡು ಪೂತ ಅಂಗಡಿದ ಶಾಪ್ದ ಒಂಚೂರು ಇಂಚಿ ಉಲಾಯ್ಬೋಡು ಬಜ್ಪೇಡು ಅಂಚ ಕತ್ತೆರಿ ಸಾನೆ ಪತ್ತ ಇವಕ್ಕ ಅಲ್ತಿರ್ದು ಸೀದಾ ಶಾಪಿಂಗ್ ಮಲ್ಪರೆ ಪೋಯ ಬಾಲ್ಯದ ಸ್ಕೂಲಿಗೆ ಬೋಡಾಪಿನ ವಸ್ತು ರದ್ದೆ ತೊಂಡ್ರೆ ಇದು ಬೊಕ್ಕ ಚಿಪ್ಸ್ ಶಾಪು ಪೋಯ ಅಂಚ
ಇಡೀ ತೊಳಗಿನಿಗಳಿಗೆ ಇಷ್ಟ ಆದಿತ್ತು ನಾ ಮಾತೆಲ್ಲ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಮಾತೆಲ್ಲ ಸಪೋರ್ಟ್ ಮಲ್ಪಲೆ ಇಂಚೆನೆ ಮೊಗ್ಗೆ ಕೊರಲೆ ಓಕೆ ಬಾಯ್ ಎಲ್ಲದ ಲಾಗಡ್ತಿಕ್ಕ ಅಟ್ಟಟ ಬೈ ಟೆಕ್ ಕೇರ್